లేదు మళ్ళీ ఎవ్వరే వంట ఉండు వంటే పూజలే వంజి సోగండదే ನಮಸ್ತೆ ಹರಿ ಓಂ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಇನ್ನು ಎಂಕಲ್ ಪೋವದಪ್ಪನ ಪ್ಲೇಸ್ ಅದು ಅಲ್ಲ ಸೂಕ್ ವಾಕಿಫ್ ಸೂಕ್ ವಾಕಿಫ್ ಮಾರ್ಕೆಟ್ ಹೋಗ್ನು ಒಂಚು ಓಲ್ಡ್ ಮಾರ್ಕೆಟ್ ಮಸ್ತ್ ವರ್ಷ ಪರಾತದ ಮಾರ್ಕೆಟ್ ಅಂಚಾವೆ ನಂಗೆ ತೂತ್ ಬರ್ಕ ನಮ್ಮ ಪೋಂದು ಅದೇ ಹಾಂ ಓಕೆ ಕತ್ತಲ ಆತಂಗಿ ಜಾತ್ರೆ ತಿದ್ದಿಲಾಗ್ತಿದ್ದೇರು ಪೂರ ಜಾತ್ರೆ ಅಲ್ವತ್ತಿಲ್ಲ ಕಲ ಕಲರ್ದ ಅದು ಅಂದಿಯೇ ಕೈ ಕಾರ ಚೈನ್ ಕಾರ ರೇಟ್ ఉండదు अच्छा चप्पल बरा तुले चप्पल बोलते थम्स तुले ये तो मारला थम्स थम्स इरना लंच तुले तो मारला एव्वेरे बंगार दाने ब्लैक उंडी परागी हाँ ये तो दूध बोंडाला बोले ಲೈಟ್ ಅಂತ ಎಪ್ಪಲ ಕೈಟ್ ಲೈಟ್ ನೆಂಚಿದ ಪುನ ಲೈಟ್ ನೆಂಚಿದ ನಡಬಡೆ ಸರಿವಾ ಸರಿ ಆಯ್ತು ಡೆಕೋರೇಷನ್ ಮಾಡಿ ಎಂಚಿ ಗಾಡಿ ಹವೀರರ ಇಲ್ಲ ಒಂಚ ಹೋಗುಜಿ ಒಂಟೆ ಉಂಡು ಒಂಟೆ ಬಾಲದಲ್ಲಿಗೆ ಅದು ಹಿಡ್ಕೊಂಡು ಎಲ್ಲಿಯ ಕಿನ್ನಿ ಗೊತ್ತಿರೋ ಅಲ್ವ ಒಂಟೆ ಉಂಡು ಒಂಟೆ ರೇಟ್ ಒಳ್ಳೆ ಅಂಚಿಂಚಿಲ್ಲ ಹೋಗಿದ್ರು ಕಾಳೆ ತುಲ ಇದೆಲ್ಲ ತಗೋತಾರೆ ಕೈ ಪತ್ತನ ತಿಂತೆ ಕೊರ್ಪೇರಿಯೇ ಅಂದು ತುಲ ಜೀತೀನಿ ಒಂದು ಪುರ ಇಲ್ಲಾಡುವ ಅಂತ ಕಂದಿನ ತೋಜೋಡು ತಂಜಿ ತಿನ್ಬೋ ತಿಂದ್ರೆ ಟ್ರೈ ಮಾಡ್ಬಿಟ್ಟು ಜಾತ್ರೆ
ನೈಟಿ ಬರೋದೈತೆ ಒಂದು ಪೂರ ಹಂಗಿದ್ದಾನೆ ಒಂದು ಪೂರ Bentar. Gini. Open. Apa aja lah panji. Panji aja lah. Panji aja lah. Panji ada lah, panji aja lah. Apa aja lah satu. Wah. Apa aja tuh plus satu. Kesiap aja lah. ಜಾಲಾಂಡ್ ಗಿಡಿ ಗಿಡಿನು ಬರ್ತೀರಿ ಯಾವುದು ಹೌದು ದುಣ್ಣೆ ತುಂಡು ಕೈ ಇತ್ತಲ್ಲ ಬೇರೆ ಆಗುದು ದುಣ್ಣತ್ತು ಅವು ಉಗುರು ಉಂಡದೆ ಗ್ಲೌಸ್ ಪಾಡೋದೆ ಕೊಟ್ಟಿಂಚ ಮತ್ತೊಂದು ಕೈನು ಒಂಜಿ ಪಕ್ಕಿತ್ತದಂಡು ಯಾನು ಗಿಡಿನೂ ಹತ್ತೀನಿ ನಾನು ಫಸ್ಟ್ ಟೈಮ್ ಗಿಡಿನೂ ಹತ್ತೀನಿ ಅಂದೆ ಗಿಡಿಯಾ ಪೂರ ಕಲ್ಲುದಾನೆ ಹೌದು ಲಾಟು ಮಲ್ಲ ಕಲ್ಲುದ ಗಿಡಿ ಉಂಡಿಯೇ ಅದು ಕಣ್ಣು ಪುರ ಕಟ್ಟದೇರು ದಾದಂದು ಒಂದು ಆಯ್ತಾ ಕಣ್ಣು ಕಟ್ಟುನ ಏನು ಮಂಡೆ ಕಾಟ್ರೆ ಅವು ಪಕ್ಕೆ ಕೊನಪುನ ಕಡೆಗ ಆಸೆ ಉಂಟು ಸ್ವಲ್ಪ Plus bright. Like that. Yeah. Gini kau apa tuh? Kas kau tuh batin, ada dharma kau aku. Ande. Inci batu tuh baik kau batu nada kota tuh. Full gidi tane shop. Kuda anci. Kuanta kulla kau bandar? Ate na. ಯಾ ಕುಲ್ಲು ನೋಡ ನಾನು 10 ನಿಮಿಷ ಕುಲ್ಲು ನಂದೇನೆ ನಡತುಲೆ ಗುಲಾಬ್ ಪಣ ವೈತುರ ಲಿಂಚನ ಉಂಡ ಅಂದುರ ಓಕೆ ಪೋಸ್ ಅತ್ತ ತಿರ್ಗಾರ ವೇದನ ಚೇಂಜ್ ಕಂಡ ವೇದನ ಇದು ಕುದುರೆ ತಾಂಗತೀರ ಅಂತಲ್ಲ ಈರ್ನ ಮೋಕೆಡ್ ಹೋಗ್ತಾನೆ ದೊಂಕು ನೆಂಚ ಒಂದು ಬರಬಲ್ದು ಗೊತ್ತ
बोलतो कुत्र्या पाला वाला वन बना काय त्याला वना पाली पण पुच्छे वर्षे वाह नानी कोण आहे बर्फना ये कोण करून का सेवंदराट जैन वडापोड पाते बाकी लगे अब आगे लगे तो मुनी रहने काट देर काट दे ऑनलाइन देर कोण काट दिला फुल पक्की द मार्केट ಆಮೇಲೆ ಸುಮಾರು ಪಕ್ಕಿ ನಮ್ಮೆಲ್ಲರ ಬೇರೆ ಗೋಡಿತ್ತಂದ್ರೆ ಹೆಚ್ಚು ಪಕ್ಕಿಲು ನಿಂತಲ್ಲ ಎಲ್ಲಿ ಗಿಲಿ ಫಾಸ್ಟ್ ಬುದ್ಧಿ చేద్దాం మాట ఎట్లా రాసి అదే గివి షోకున్నది మాటలు నేను కొనకందావు సోకుండదే ರಾಮ ನಾನೇ ರೂಪೆ ಬುಕ್ ಆಗ್ಯ ನಾನು ಅಂತಲೇ ಪಾಪ ಕಲರ್ నేను పత్తార గొడపండి పట్టుకాను కింగ్ ప్యారెట్ आइक वॉकिंग आइक विदे कर रहा हूँ जावे एक वाली बना दे इतने आई बली पड़ते टाइम पास उंडा तीत तिल्ला हाँ वेली तगिनी ಹಠಂದಿಲ್ಲ ಗೊತ್ತಾಗುತ್ತೆ ಸಾಕಣ್ಣ ತಿರ್ಗಂತೀರ ಅದಾ ತಿರ್ಕೊಂಡದೆ ಡಿಸೈನ್ ಸಾಕದನ್ನು Qatar.
ಹೆಚ್ಚು ಸಖತ್ತುಂಡತೆ ಒಂದೇನೆ ಬಣ್ಣಿ ಇಂಚ ಉಂಡದಲ್ಲೇ ಅಂದೆ ಹೆಚ್ಚು ಬ್ಯಾಗ್ ಉಂಡು ಈ ಮೆಟ್ಲ ಬರ್ರೆ ಆಗೋಣ ಬರ್ಚನೆ ಮರತ ಬರ್ಚನೆ ಸಖತ್ತುಂಡು ಸ್ವರ್ಗ ಗಾಡಿ ಅಂಡ್ ಒಂದು ಕಟ್ಟ ಬನ್ನಿ ಅದು ಒಂದು ಲಕ್ಕುನು ಬನ್ನಿ ತೋರಡ್ಡ ಒಂದು ಲಕ್ಕುನು ಬನ್ನಿ ಹಾಂ ವೆಲ್ಕಮ್ ಶೋಕ್ ಬುಚ್ಚ ದಪ್ಪ ಬಿಡ್ಕೊಂಡು ಬಿಡ್ಕೊಂಡು ಬರ ತನಗ ನಾನು ಜೊತೆ ಓದಿಪ್ಪ ಕೊನೆಯಲ್ಲ ಆಪುಜಿ ಕೊನೆಯರ ಆಪುನ ಕೊಡ್ತಾನೆ ನಾನು ಇಲ್ಲಡೆ ಹೋಗ್ನು ಆಂಟಿ ನೀತ ವಿಡಿಯೋ ಮುಗಿನಿ ಡೇಗೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಓಕೆ ಸಿ ಯು ಬಾಯ್